ಹಾಯ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಎಂಕಲಿತ್ತೆ ಕಾಂಡೆ ಬೇಗ ಲಕ್ಕದ ರೆಡಿ ಆತ ಇನಿ ಟೆಂಪಲ್ಗೆ ಪೋರಂಡು ಎಂಕ್ ಪೋರಂದಿಜ್ಜಿ ಅಮ್ಮ ಬಾಲೆ ಬೊಕ್ಕ ನಮಗೆ ಪೋಪೆರು ಬೊಕ್ಕ ಅಲ್ತರದ ಬೊಕ್ಕ ಮ್ಯಾಂಗ್ಳೂರ್ ಪೋರಂಡು ಸಾಯಿನ ಬೊಕ್ಕ ಎಂಕಲ್ನ ಪೂರ ಡ್ರೆಸ್ ಸ್ಟಿಚಿಂಗ್ ಕೊರಂಡು ಅಂಚ ಡ್ರೆಸ್ ಸ್ಟಿಚಿಂಗ್ ಪೂರ ದಾಯಗಂದೆ ಪನ್ಪೆ ಬೊಕ್ಕ ಸಾರೀಸ್ ನಮ್ಮ ರೆಗ್ಯುಲರ್ ಸಾರೀಸ್ ಪೂರ ಸ್ಟಿಚಿಂಗ್ ಕೊರಂಡು ದಾಯಪಂಡ ಕೆಲವು ಮದ್ಮೆ ಇಲ್ಲೊಕ್ಕಿಲ್ ಪುರಂಡು ಎಂಕ್ಲೆಗೆ ಈ ಸಲ ಅಂಚ ಐತ ಪೂರ ರೆಡಿ ಮಲ್ಪರುಂಡು ಅಂಚ ಎಂಕಲ ಪಿದಾಡಿಯ ಪೂರ ತಿರ್ತುಲ್ಲೆರೆ ಯಾನೇ ಲೇಟ್ ಅಂಚ ಯಾನ್ ಒಂದು ಔಟ್ಫಿಟ್ ಪಾಡ್ದೆ ಶೋಕೊಂಡು ಬೊಕ್ಕ ಕುಜುವಲ್ ಮಿತ್ತು ಪಾಡ್ದಿನ ಸೆಕೆ ಆಪುಂಡು ಅಂಚ ಪೊಯ್ ಬತ್ತ ಎಂಕಲ್ನ ಮೆಂತ್ರದ ಆರ್ಡರ್ ಏನಿಲ್ಲ ಬೈದು ನಾವು ಪೂರ ಅಮ್ಮನ ಎನ್ನತ್ತು ಎನ್ನ ಒಂಜೆ ಕೋಡೆದ ಅತ್ತೆ ಸಾಯಿ ಅವು ಸೈಜ್ ಗೊತ್ತುಜಿತ್ತೆ ಕೋಡೆದ ಸೈಜ್ ಅರೆಗ ಆಪುಜಿಗೆ ಅವು ಎಂಕೆ ಅರೆಗಾಯ್ಜಿನ ಬೊಕ್ಕ ಎಂಕೆ ಅವು ಕಲರ್ ಶೋಕುಂಡತೆ ಎಂಕ ಆಪುಂಡು ಮೀಡಿಯಮ್ ಅತ್ತವು ಲಾರ್ಜ್ ಆಪುಂಡು ಅವು ಇರೆಗ ಅಂಚ ತೋಜು ನೀರು ಪಾಡ್ತು ಓಡು ಏನು ಸೌಂಡ್ ಆ ವೆಜ್ ಇಡ್ಲಿ ಇರ್ತೀನಿ ಪಿನ್ ಹಾಕೋರು ಹಾಕೋರು ಹಾಕಿ ಬಡಾಪು అవుల ఈరే మందిన పూర యాన్ ఓల చూస్ మందు అవు పాడుతూలే ఆపును ఆಯ್ತು ನ್ಯಾನುಲ್ಲ ರೆಡಿ ಇಲ್ಲಲೆ ನಮಗ ಲೇಪುರ್ಲ ಯಾ ಲಾಸ್ಟ್ ಕಡೆಗೆ ತೊಂದಿನ ಎಕ್ಸೆಲ್ ಅವ ಎಕ್ಸೆಲ್ ಮಲ್ಲ ಲಾರ್ಜ್ ಆಪುನು అవును బట్ మల్లు ఇది ఉండిత్తన నంచిన మూతి కబట్టి ಫಿಟ್ಟಿಂಗ್ ಮನ್ ಪೋಲೆ ಅತೆ ಶೋಕೊಂಡು ಕಲರ್ ಯಾಲೋ ದಾತಿ ಪೆಲ್ಲೋ ಶೋಕೊಂಡು ಅವು ಇಂಚ ಕಾಟ್ ಸೆಟ್ ಲಕ್ಕ ಶೋಕೊಂಡತೆ ಶೋಕೊಂಡ ಏರೇಗ ಆಗ ಬೊಡ್ಚಿ ಕೊರೊಡ್ಚಿ ಚಾ ಆಯ್ ಕಾಫಿ ಬರಿಯೋ ಅಂತ ಚಿಕನ್ ಇಟ್ ಬರ್ಲೆ ವಾವ್ ಇಂದು ಕಲರ್ ಶೋಕೊಂಡು ಯಾನ್ ಲೈಟ್ ಕಲರ್ ಅಂದೇನಿಂದು ಮೆಂತ್ರನ ಪ್ರಮೋಟ್ ಮಂತಂದಲ್ಲೇ ರಮ್ಮ ಅಮ್ಮನ ಆಲ್ಮೋಸ್ಟ್ ಪೂರ ಮೆಂತ್ರದನೆ ಶೋಕೊಂಡು ಶೋಕೊಂಡು ಆಣ ಅಂದತೆ ಈತೈತೆ ಹೆಂಗೆ ಗೊತ್ತೈತಿ ತೋಡುತ್ತೆ ಅಂಚ ಹೆಂಗೆ ಪಿದ ಚಿಕ್ಕನ ಚಾದೆ ತೊಂದು ಪರೊಂದುಲ್ಲೆ ಎಲ್ಲರ ನಡೆ ಪೋಪಿನ ಪೂರ ಕೆಲವು ಉಂಡು ಅತ್ತೆ ಸಾಯಿಲ್ನ ಕೊರ್ಪಿನ ಟೈಲರ್ ನಡೆ ಬಂಗುಡೆ ಬೂತಾಯಿ ಬೊಡ್ಚಿ ಅವ ಅವೇನು ಜಿಂಜಿ ಬೇಬಿ ಎಂದು ಏನ ಆ ಫ್ರೈ ಮನ್ಪರೆ ಬರಲ್ಲ ಆಯ್ಕ ಅಂದತೆ ಅಲ್ಲೂರು ದಂದ ಫ್ಲವರ್ಸ್ ಮೂಲಿಂದು ನಾನು ಓಪನ್ ಆವಡು ಬಡ್ಸ್ ರೋಸ್ ಲಕ್ಕ ತೋಚುಂಡ ಕಲರ್ ಕಲೆಕ್ಷನ್ ಉಂಟು ಇನ್ನೊಂದು ಒಂದು ಶೋಕುಂಡು ಒಂದು ಫ್ಯಾಷನ್ ಫ್ರೂಟ್ ನೇತ ಮಿತ್ತ ಕಣ್ಣಿತ್ತೆನ್ನ ಏಪಾವು ತಿಂಡ್ರ ರೆಡಿ ಆಪುಣ ಶೋಕುಂಡು ಕಿನ್ನಿ ಇಂದು ಏನ ಬಟನ್ ರೋಸಸ್ ಇಂದು ಗೀ ರೋಸ್ಟ್ ಬೋರ್ಡ್ ಐತಿಲ್ನೆ ಏನಲ್ಲ ಇದ್ದೈತಲ್ಲ ಅಲ್ಲೇ ಮೂಲ ಸಪ್ರೇಟ್ ಕೊಡ್ತೇವೆ ಅಂಕಲ್ ಬ್ರೇಕ್ಫಾಸ್ಟ್ ಪೂರ ಅದು ಸ್ವಲ್ಪ ಪರಾಗ ಏನ ಬಂತೀನಿ ಮೆಟೀರಿಯಲ್ಸ್ ಬೋರ್ಡ್ ಇತ್ತುಂಡು ಅಂಚಾಗೆ ತೊಂದಿತ್ತೆ ಟೈಲರ್ ಹಂಟ್ ಇಲ್ಲ ಕೆಲವು ಮೆಟೀರಿಯಲ್ ಹಣ್ಣು
ಮನೆಗೆ ನಿಮಗೆ ಮಾಡ್ಕೊಂಡು 24ವರೆ ಕೂಡಂಜ ಹಾಂ ಹಾಂ 27ವರೆ 27ವರೆ ಹಾಂ ಎಂಕಲ್ ಶಾಪಿಂಗ್ ಅದು ವನಸ್ಗ ಗಿರಿ ಮಂಜಸ್ ಬತ್ತ ಗಿರಿ ಮಂಜಾಸ್ ವನಸ್ ಮಲ್ತದಿತ್ತೆ ಗೋಲ್ಡ್ ಶಾಪಿಂಗ್ ಪೋಂದುಲ್ಲ ಅದೇ ಸಾಯಿ ಮಂಜಿ ಗಟ್ಟಿ ಅದು ನಿದ್ರೆ ಹರ್ಕೊಂಡಿದ್ದೆ ಎಕಡೆ ಬಡ ಒಂದು ಮಂಡೆಗ್ದಲ್ಲ ಪೋಂದಿದ್ದಾನ ಏತು ಒಂಜಿ 2 hours ಇತ್ತ ನಾನು ಎಂಕಲ್ ಟೈಲರ್ ಶಾಪ್ 1 hour 2 hours ಇದ್ದಾನ 1 hour ಇತ್ತ ಟೈಲರ್ ಶಾಪ್ ಎಂತೂಲೆ ಅಮ್ಮ ಕುರ್ತೀಸ್ ಪೂರ ಪಾಡ್ತೀನಿ ರೋಡ್ ಸೈಡ್ ಇಲ್ಲಿ ಕರ್ಕೊಂಡು ಇಲ್ಲಿ ಒಳಗೆ ಹೋಗುದಿಲ್ಲ ಇನಿಗೆ ಸೌಖ್ಯನೇ ಎಂಕಲ್ ಈ ಕುಡ್ಲ ತಿರುಗದು ಬತ್ತ ಒಂಜಿ ಕಾಂಡೆ ಪೋತಿನಕಲ್ ಇತ್ತೆ ಬಯ್ಯ ಒಂಜಿ ಆ ಜಾತನ ಅಂದ್ ಬನ್ನಾಗ ಏನ ಪೂರ ಮಲ್ತ ಪಂಡ ಸಿಹಿ ಏನ ಬರ್ಚಿ ಬ್ಯಾಡ್ ಏನ ಪೂರ ಮಂತ ಪಂಡ ಏನ ಪಂಡ ಎಂಕಲ್ ಕೆಲವು ಶಾಪಿಂಗ್ ಮಲ್ತ ಶಾಪಿಂಗ್ ದಾಯಗ ಪಂಡ ಏನೇ ಕಟ್ಕಾಂಡೆ ಪಂದಿಚ್ಚಂಡ್ ನಮ್ಮ ಸಾಯಿನ ಬರ್ಡೇ ಸೆಲೆಬ್ರೇಟ್ ಮಲ್ತೊಂದುಲ್ಲ ಎಂಕಲ್ 5th ಬರ್ಡೇ ಪಿದಾಯ್ಡ್ ಅಂಚ ಐತ ಶಾಪಿಂಗ್ ಅವೊಂದುಂಡು ಅವು ಡಿಸೈಡ್ ಆದಿಜ್ಜಂಡ್ ಲಾಸ್ಟ್ ಮಿನಿಟ್ ಸಾಯಿನ ಪಪ್ಪಗ ಸಾಯಿಗ ಪೂರ ಡ್ರೆಸ್ ಸ್ಟಿಚ್ ಮಲ್ಪೆರೆ ಕೊರಿಯ ಏನು ರೆಡಿಮೇಡ್ ಗೆತ್ತುಜಿ ಅವು ರೆಡಿಮೇಡ್ ಗೆತ್ತುಂಡದಾದ ಪಂಡ ಅವು ಕಲರ್ ಕಾಂಬಿನೇಷನ್ ಒಂಜೇ ಲಕ್ಕ ತಿಕ್ಕುಜಿ ಅಂಚ ಮೆಟೀರಿಯಲ್ಸ್ ಪೂರ ಗೆತ್ತದು ಎಕ್ಸ್ಪೆನ್ಸಿವ್ ಆಪುಂಡು ದಾಯಪಂಡ ಎನ್ನ ಗೌಂದ 1 ಮೀಟರ್ಗೆ ಆಲ್ಮೋಸ್ಟ್ 950 rupees ಐನಾಜಿ ಮೀಟರ್ ಬೋರ್ಡು ಸೊ ಆಲ್ಮೋಸ್ಟ್ ಅವೇ ಪ್ರೈಸಿಗೆ ಬರ್ಪುಂಡು ಬೊಕ್ಕ ಸಾಯಿಗ್ಲ ಸೂಟ್ಸ್ ಪಂಡ ಒಂಥರ ಏನ ಡಿಸೈನ್ ಪನ್ಪೇರು ಗೊತ್ತು ಜಂಕ್ ಅವೆನ್ ಸ್ಟಿಚ್ ಮಲ್ಪೆರೆ ಕೊಂಡು ಅಂಚ ಕೆಲವು ಶಾಪಿಂಗ್ ಪೂರ ಅಂಡ ಏರ್ ಬಡ್ಚಿ ಮೂಲೆ ಮಲ್ಪ ಎನ್ನ ಮಮ್ಮಿ ಮಿತ್ತುಬೋದು ವೀಡಿಯೋ ಮಲ್ಪಗೆ ಪೂರ ಕಕ್ಕೆಲ್ಲಕ ಡಿಸ್ಟರ್ಬ್ ಮಲ್ಪ ಅಂಚನೆ ಬೊಕ್ಕ ಮಮ್ಮಿನ ಒಂಜಿ ಗೋಲ್ಡ್ ಶಾಪಿಂಗ್ಲ ಅಂಡ್ ಗೋಲ್ಡ್ಗೆ ತೊಂದರೆ ಪೋತೀನಿ ಬೇತಕ್ಲೆಗ್ ಪಂಡ ಗಿಫ್ಟ್ ಕೊರ್ರೆ ಮಮ್ಮಿನ ಒಂಜಿ ಎಲ್ಲಿಯ ಶಾಪಿಂಗ್ ಅಂಡ್ ಅಂಚನೆ ಯಾಲ್ನ ಕೆಲವು ಮಾತ ತೂದ್ ಬೈದೆ ತೂವೋಡು ನೆಕ್ಸ್ಟ್ ಬರ್ಡೇಗೆ ಇಚ್ಚಿಂದ ಆ್ಯನಿವರ್ಸರಿ ಎನ್ನ ಪೂರ ಡಿಸೆಂಬರ್ ಡೆಪ್ಪುನು ಅಂಚ ಮಮ್ಮಿ ದಾದಾಗಿತ್ತಂದ್ರೆ ಅನ್ನಿಕ್ಲೆಗೆ ತೋಜವೆ ಆ್ಯಕ್ಚುಲಿ ಇಂದುದು ಏನ ಪನ್ಪಿನಿ ಅರಡ ಉಂಡು ಆಲ್ರೆಡಿ ಏನ ಪನ್ಪಿನಿ ನಮ್ಮ ಒಡ್ಡುಂಗಿಲ್ಲ ಅಂಚ ಪಿರಂಜಿಗೆ ತೊಂಡಿರರಿಗೆ ಇಷ್ಟ ಅಂಡ್ ಮಸ್ತ್ ಶೋಕೊಂಡು ಎಂಕ್ ಮಸ್ತ್ ಇಷ್ಟ ಅಂಡ್ ತೂಪವೆನ್ ಮಸ್ತ್ ಶೋಕ್ ಕಲೆಕ್ಷನ್ಸ್ ಇತ್ತಂಡು ಮಾತ್ರ ಕೆಲವು ಮಸ್ತ್ ಹೆವಿ ಇತ್ತಂಡು ಅವು ಡೈಲಿ ಯೂಸ್ ಪಾಡ್ರಾಪಜಿ ಅಂಚ ಆರೊಂಜಿ ಸಿಂಪಲ್ ಅರೆಗೋ ಸೆಟ್ ಆಪುನ ಅಂಚೆಗೆ ತೊಂಡಿರು ಪಿರೌಡ್ ಪೂರ ಕೆಲವು ಥಿಂಗ್ಸ್ ಅಂಚಿಂಚ ಅಡಿಮೇಲೆ ಆತಂಡ ಅವು ಯಾನ್ ಬೈದಿನ ಸೈನ್ ಇಲ್ಲ ಅಡಿಮೇಲೆ ಪೊಡಿ ಯಾನ್ ಬೈದಿನ ಗೊತ್ತಾವಡತ್ತ ಅಂಚ ಅನ್ನಿಕ್ಲೆ ತೋಜವೆ ಮಮ್ಮಿ ಇಂದುಗೆ ತೊನ್ನಿ ಜಾಸ್ ಅಲ್ಲುಕಾಸಿಡ್ದ ಶೋಕುಂಡು ಮಸ್ತ್ ಒಂಥರ ಯೂನಿಕ್ ಉಂಡು ಲೈಕ್ ಉಂಡು ಈಗ ಸಾಯಿನ ಚಿಕ್ಕ ಏನಕ್ಕಂದಿ ನಾವು ನಿಂದಾದೆ ಬಚ್ಚಂಕಾಯಿ ವಾಟರ್ಮೆಲನ್ ಏರ್ ಪತ್ತರಿಜ್ ಆಗ ಶೇಪ್ ಮಲ್ಪೊಡಿಗೆ ಅವು ಶೇಪ್ ಮಲ್ಪನ ಮೂಲಿಜ್ಜ ಅವ ಲಂಚ್ ಬಾಕ್ಸ್ಗೆ ಪಾಡ್ ಇಂಚ ಏನ ಕಟ್ ಮಲ್ತದ ಪಾಡುನ ಸಾಯಿ ಕಬಾಬ್ ಕಂದೆ ಚಿಕ್ಕ ತಿಂಡ್ರದದ ಉಂಡು ಪೂರ ಎಂಗಲ್ನ ಕಿಚನ್ ಪೂರ ಮೆಸ್ ಉಂಡು ಪಂಡ ಕಿಚನ್ ಹತ್ತಿಂದು ನಾನೊಂಜಿ ಪಪ್ಪಾಯ ಉಂಡು ಎಂದು ಎಲ್ಲ ನಾಗ ಸರಿ ಆಪುಂಟು ಕಟ್ ಮನ್ಪೆರ ಒಂದಲ್ಲ ನೈ ಕಜಿಮ್ ಮನ್ಪೊಡಿ ಮಾಮಿ ಏನು ಪಾಡು ಇರುತ್ತೆ ಪದಂಗಿ ಇರುತ್ತೆ ಮತ್ತು ನುಂಗಿ ಇಲ್ಲ ಅದನ್ನು ಪಾಡ್ದು ಏನಂಕಲ್ನ ಸಾಯಿನ ಹೊಸ ಬೈಕ್ದ ಇಡೀ ಊರ್ದಿರ್ಗೊಂದುಂಟು ಕಟ್ ಮನ್ಪುಗ ಬಲ್ಲೆ ಸಾಯಿ watermelon ಸ್ವೀಟ್ ಉಂಡಜ್ಜ ಗೊತ್ತುಜೆ ಗಾಡಿ ಬಿಡ್ಪಾರೆ ಗೊತ್ತುಂಡೇರೇಗ ಓಲರೀರು ತೋಜರ್
ಹೆಲ್ಮೆಟ್ ದೀದ ಬೀಲೆ